ಗೊತ್ತಿಜ್ಜಿ ದಾದ ಅನ್ನೊಂದು ಅವು ಲೈವ್ ಪೋಯರಗ ಒಂದಿಜ್ಜಿ ಕಟ್ಟ ಮಂಬೆಲ್ಲ ಹಾಪುಜಿ ದಾಳ ಮಂಬೆಲ್ಲ ಹಾಪುಜಿ ಇತ್ತಿನಡೆ ಬಲೆ ಮೂಲೆ ಉಳ್ಳೆ ದಾದನ ಗೊತ್ತಿಜ್ಜಿ ದಾದ ನಿನ್ನ ಕುಡ ತೂಯರೆ ಅವು ದಾದ ತಿನ್ನಿನ ತೂಯರೆ ಕಟ್ಟ ಒಂದಿಜ್ಜಿ ಡಿಸ್ಕು ತಿಕ್ಕಂಡ ಅಜ್ಜ ತನ್ನರೆ ಡಿಸ್ಕು ತಿಕ್ಕಂಡಗೆ ಲೈಕ್ ಡನ್ ಅವು ಮುಲ್ಪ ನೆಟ್ವರ್ಕ್ ಪ್ರಾಬ್ಲಮ್ ಎಲ್ಲರದು ಪಕ್ಕ ಮಂಡೆ ಚಜ್ಜಿ ಎಂಕ್ಲೆಗೊಂದು ಜಿಯೋ ಹಾಟ್‌ಸ್ಟಾರ್ ಬೇರು ಆಫೀಸ್ ಅಂದ್ಯ ಬೊಕ ದಾದ ಮಲ್ಪುಂಡು ದಾದನ ಒಂದು ನೆಟ್ವರ್ಕ್ ಮುಲ್ಪ ಬರ್ಸ ಒಂದು ಮುಗಲ್ ಪಾರ್ದನದ ಮೂಲೊಂತ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ಬೊಕ ಪಿದೈ ಕುಲ್ಲರೆ ಆಪುಜಿ ಬರ್ಸದ ಚಿಟ್ಟೆ ಉಂಡದ ಇಡೀ ಜಾಲು ಮುಚ್ಚಿದನು ಎಂಕುಲು ಬಾಕಿಲು ಪಾರ್ದು ಕುಲ್ದ ಅಂಚ ನೆಟ್ವರ್ಕ್ ಇಶ್ಯೂ ಆವೊಂದುಂಡು ಮ್ಯಾಮ್ ನಮಸ್ತೆ ಉಂಡಾರಾ ಉಂಡೆ ಆಗ ಅಂಚನೆ ಅರಿಲ ಕಡೆದಿಯೆ ಎಲ್ಲೆಗಿ ಮ್ಯಾಮ್ ಶೋಭಾ ಮ್ಯಾಮ್ ಭಾರತಿ ಮ್ಯಾಮ್ ನಮಸ್ತೆ ಯಾಕೆ ಅಕ್ಕ ಏನಾಯಿತು ಲೈವ್ಗೆ ಅದು ಗೊತ್ತಿಲ್ಲ ಎಂತ ನೆಟ್ವರ್ಕ್ ಪ್ರಾಬ್ಲಮ್ ಆಯಿತು ನಿಶಾಂತ್ ಸ್ವಲ್ಪ ನೆಟ್ವರ್ಕ್ ಇಶ್ಯೂ ಆಯ್ತು ಸರ್ವರ್ ಪ್ರಾಬ್ಲಮ್ ಅಂತ ಬಂತು ಅದಕ್ಕೆ ಈಗ ಸಹ ಅದೊಂದು ಆಫ್ ಮಾಡಲಿಕ್ಕೇನೆ ಆಗಲಿಲ್ಲ ಸರ್ವರ್ ಪ್ರಾಬ್ಲಮ್ ನಾಳೆಯಿಂದ ಪರವಾಗಿಲ್ಲ ನಮಗೆ ಜಿಯೋ ಹಾಟ್‌ಸ್ಟಾರ್ ಹಾಕ್ತಾರೆ ಮನೆಗೆ ಮತ್ತೆ ಫುಲ್ಲು ಇರ್ತದೆ ಲೈವಿಗೆ ಬಂದವರೊಂದು ಕಮೆಂಟ್ ಹಾಕಿ ಲೈಕ್ ಕೊಡಿ ಆಯಿತಾ ನಿಶಾಂತ್ ನಮಸ್ತೆ ಜಗ್ಗು ನಮಸ್ತೆ ನಮಸ್ತೆ ಎಲ್ಲರದ್ದು ಒಕ್ಕ ಸರಿ ಆಗ್ಬಿಡಿ ಸ್ವಲ್ಪ ಇಂಟರ್ನೆಟ್ ಪಾಡುವೆರೆಂಗ್ಲೆ ವೈಫೈ ಎಲ್ಲರದ್ದು ಒಕ್ಕ ಫುಲ್ಲು ಸರಿ ಆಗ್ಬಿಡು ದಾದನ ಮುಲ್ಪ ಅಂತ ನೆಟ್ವರ್ಕ್ ಇಶ್ಯೂ ಉಂಡಿಯಾ ತನ್ನತಿ ಕಟ್ಟಾಪುಣಿ ದಾಯೆ ಯಾನು ಇದ್ದೇಕ್ ಪೋಪುಜಿ ದಾಯೆ ಯಾನು ದಾದೆ ಜಮ ಮ್ಯಾಮ್ ಏನ ಮನಿ ಮೋನಿ ದಾನೆ ಇಜ್ಜಿ ತೋಜರೆ ಬಲ್ಲಿ ಬಂದು ಕುಲ್ದೀನಿ ಎಂಕ್ಲ ಇನಿ ಡಿಸ್ಕೋ ಇಲ್ಲ ವಾಸ್ ಗಮ್ಮತ್ತು ಕಡಲ್ದಾರು ಒಳ್ಳೆ ಕಡಲ್ದಾರೆಲ್ಲ ಬತ್ತೀನಿ ಡಿಸ್ಕೋಗೆ ಇನ್ನು ಫೇಸ್ ಮ್ಯಾಮ್ ಇಜ್ಜಿ ಮ್ಯಾಮ್ ಸರಿ ನನ್ನ ಫೇಸ್ ಇಜ್ಜಿ ನನ್ನ ಫೇಸ್ ಕೂ ಫೇಸ್ ಇಲ್ಲ ನಾಳೆ ವೈಫೈ ಎಲ್ಲ ಹಾಕಿ ಬರ್ತೇನೆ ಆಯಿತಾ ಫೇಸ್ ತೋರಿಸ್ತೇನೆ ಫುಲ್ಲು ಇವತ್ತೆಲ್ಲ ಹೋಯ್ತು ನಾನು ಮುಖ ಎಲ್ಲ ತೊಳೆದು ಮೇಕಪ್ ಮಾಡಿದೆಲ್ಲ ತೊಳೆದು ಎಲ್ಲ ತೆಗೆದಿಟ್ಟೆ ಲೈವ್ ಇಲ್ಲ ಅಂತೇಳಿ ಸುಜಿತ್ ಪೋಯರ ಬರ್ತಿ ಫ್ರೈ ಮಾಡಿದಾರ ನಿಜ ಕೈ ಮಂದಿ ತಿನ್ಕೊಂಡು ಓಕೆ ಶೋಭಾ ಮ್ಯಾಮ್ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ಸ್ ಮ್ಯಾಮ್ ಬೇಜಾರು ಕಂಪೋರ್ಜಿ ಅವೇ ಅಜ್ಜಿ ಬರ್ತೀರಿ ಸೋದ ಹಾಂ ಫ್ರೈ ಶೋಭಾ ಎಟ್ಟ ಗಮ್ಮತೀನಿ ಎಂಕ್ ಮಾತ್ರ ತಿತ್ತಿ ಎಂಕ್ ತಿತ್ತಿ ತಲ್ಪದ ಎಂಕ್ ಫ್ರೈ ಹತ್ತು ಎಂಕ್ ತೆತ್ತಿ ಓಯ್ ಎನ್ನ ಮೋನೆದ ಇಜ್ಜಿ ಮೋಕ್ಯದ ಇಜ್ಜಿ ಅಜ್ಜಿ ಬತ್ತಲು
ಅಜ್ಜಿ ಬಂದರು, ಅಜ್ಜಿ ಬಂದರು. ಮೂಲು ಪಾಂತೆ ಶೋಭಾ, ಮಸ್ತ್ ಪಾಂತೆ, ಇಂಚು ಸಾದ ಪಾಂತೆ ಕರ್ಮದ. ಓಯ್ ಅಜ್ಜಿ, ಮೀನು ಇಜ್ಜಿನ ಒನಸ್ಸು ಸೇರುಜಿ ಈ ಉಣ್ಣು ಮಾರಯ್ಯ, ಒಂಚೂರು ರೆಸ್ಟ್ ಮಾಡ್ಪೋ. ಮೂಲು ಎಂಚಿನ ಪಾಂತೆ ಗೊತ್ತುಂಡ ಬಿದೈಡು ಬಾಕಿಲ್ ದಿಪ್ಪರಿಜ್ಜಿ ಪೂರ ಉಲೈ ಬತ್ತ ಆಂಡ್ ಪಾಂತೆ ಐಕ್. ಪ್ಲೀಸ್ ಜನರೇ ಒಂದು ಲೈಕ್ ಕೊಟ್ಟು ಹೋಗಿ ಆಯ್ತಾ. 30-40 ಜನ ಬರ್ತೀರಾ, ಸುಮ್ಮನೆ ಬಂದು ಹೋಗ್ತೀರಾ. ಅದಕ್ಕೆ ಒಂದು ಬಂದು ಹೋಗುವಾಗ ಒಂದು ಲೈಕ್ ಕೊಟ್ಟು ಮರ್ಯಾದೆ ಹೋಗಿ. ಅಜ್ಜೀರು ಬರೋಡು ಎಂಕಲಿಡ ಪಾತೆರಡು. ಅಜ್ಜಿ ಹೊರ ತಾಯಿ ಬಂದು ಹೋಗುನ್ ಗೊತ್ತಾಂಡ ಬಕ್ಕ ಅಜ್ಜಿಲೆಜ್ಜಿ ಬಿಜ್ಜಿಲೆಜ್ಜಿ. ಅಜ್ಜಿಗೆ ದಾದ ಕೋಪಗೆ ಶೋಭಾ ಎಲ್ಲ ಎಂಕ್ಲಿಗೆ ಜಿಯೋದಕ್ಕಲ್ಲ ಹಾಸ್ಟರ್ದ ಒಂದು ವೈಫೈ ಬರ್ಪುಂಡವ ಕಿಡಿಗೆ ಇಲ್ಲಾಗ ದಯಪಂಡ ನೆಟ್ಟಂತೆ ವೈಫೈ ಒಂಚೂರು ನೆಟ್ವರ್ಕ್ ಒಂತ ಗುಡ್ಡೆ ಆತ ಈ ರೈಪಿನ ಪೂರ ಜಾಗ ಆತ ಅಂಚ ಮುಲ್ಪ ಒಂಚೂರು ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು. ನೆಟ್ ಇತ್ತನಲ್ಲ ಮಸ್ತ್ ಪ್ರಾಬ್ಲಮ್ ಪೋದು ಜಾಲುಂಡತ ಅಲ್ಪ ತಿರ್ತು ಪಿದೈಡು ಕುಲ್ಲೋಡಿ ಈ ರಾತ್ರಿ ಕುಲ್ಲರೆ ಪೋಡಿಗೆ ಅಪ್ಪುಂಡು ಕಾಡಾತ ಐಕೆ ಅನ್ ಕುಲ್ಲುಜಿ ರಾತ್ರಿ ಪಿದೈ ಅವು ಎಸ್ಕೇಪ್ ಆಂಡ್ ಕರ್ಮ. ಬುಕ್ಕ ಟಿವಿ ಇಜ್ಜಿ ವೈಫೈ ಪಾಡ್ದು ಆಯ್ಬೇಕನೆ ಟಿವಿ ಜಿಯೋದಕಲ್ಲ ಬರ್ಬಿಡತ್ತ ಫುಲ್ಲು ಟಿವಿ ಬಕ್ಕ ವೈಫೈ ಆಫರ್ ಫುಲ್ಲು ಅನ್ಲಿಮಿಟೆಡ್ ವೈಫೈ ಡಾಟಾ ಬಕ್ಕಂದು ಟಿವಿ ಆಪು ಅವಿಯ ನಿಕಲ ಓಪುನು ಎಂಕಲ್ನ ಜಿಯೋದಕಲ್ಲ ಮಂದೇರು ಅಂಚ ಎಲ್ಲ ಬರ್ರೆ ಒಂಜು ವಾರ ಆಂಡು ಪೊರ್ದು ಅವೆಂಜ ಏರ್ ಬಾಕ್ಸ್ ಇಜ್ಜಿಗೆ ಎಂಕಲನ್ನ ಇಲ್ಲದ ಏರ್ಟೆಲ್ ಟಿವಿ ತಿಕ್ಕುಂಡ ಶೋಭಾ. ಟಿವಿದ ಚಾನಲ್ ಪೂರ ತಿಕ್ಕುಂಡ ನಮ್ಮ ಜಿಯೋ ಸ್ಟಾರ್ ಜಿಯೋದಕಲ್ನ ಬಕ್ಕ ಜಿ ಸಿನಿಮಾ ಕಲರ್ಸ್ ಕಂಡು ಬರ್ತಿಕ್ಕುಡ ಐಕ್ ಎಂಕ ಕಲರ್ಸ್ ಕನ್ನಡ ಮಾತ ಮೂಡಿತ್ತೇನೆ ಎಂಕ ಐಟ್ ಜಿಯೋದಕಲ್ಲ ತಿಕ್ಕುಂಡ ಇಜ್ಜಿ ಅಂದು ಗೊತ್ತಿಜ್ಜಿ. ಜಿಯೋ ಪಾಡ್ದು ದೆತ್ತದ ಅಕ್ಕಡೆ ನಾನು ನೆಟ್ವರ್ಕ್ ಇಜ್ಜಿ ಕರೆಕ್ಟ್ ಅಂದ ಬೊಕ ಜಿಯೋದ ಇತ್ತು ಮುಲ್ಪದಕುಲದ ಏರ್ಟೆಲ್ ತಿಪ್ಪುನಿ ಏರ್ಟೆಲ್ ಆತು ಇಜ್ಜಿಗೆ ಜಿಯೋದಕಲ್ಲ ಎಡ್ಡೆ ಹಾಸ್ಟೆಲ್ ಜಿಯೋ ಹಾಸ್ಟೆಲ್ದಕಲ್ಲ ಎಡ್ಡೆ ಉಂಡುಗೆ ಅಂಚ ಎಲ್ಲ ಬರ್ಪುಂಡು ಏರ್ ಬಾಕ್ಸ್ ಉಂಡತ ಚಾನಲ್ ಅಂದ ಸೀಡ್ ಮಾತ ತಿಕ್ಕುಂಡು. ಯೂಟ್ಯೂಬ್ ಅತ್ತು ನಮಕ್ ಚಾನಲ್ ಬೋಡು ಪಿಕ್ಚರ್ ಯೂಟ್ಯೂಬ್ ನಮಕ್ ಇಚ್ಚ ಮೊಬೈಲ್ ಟಿವಿ ಕಲೆಕ್ಷನ್ ಕೊರೋಲು ನೆಟ್ ಸೀರಿಯಲ್ ಅಪಗಪಗದನೆ ಪೆಂಡ ಉಪ್ಪೋಡು ಏರಿ ದಾದನ ಪಾಪು ಅವ ಮಲಗಿದನಕ್ಕ ಮಲಗಿದ ನಿಶಾಂತ್ ಅವನು ಮಲಗಿದ ಮೊಬೈಲ್ ನೋಡ್ತಾ ಇದ್ನಾ ಅವನ ಅಮ್ಮನ ಜೊತೆ. ಆನಂತರ ಈಗ ನಾನು ಲೈವ್ ಮುಗಿಸ್ಕೊಂಡು ಹೋಗಿದ್ದ. ಲೈವ್ ಮುಗೀತಾ ಅಂತ ಕೇಳಿದ. ಲೈವ್ ಮುಗೀತು, ಹಾಗಾದರೆ ರೀಲ್ಸ್ ಆನ್ ಮಾಡಿ ನೋಡೋಣ ಅಂದ. ನಾನಂದೆ ಅದರಲ್ಲಿ ತಿರುಗ್ತಾ ಉಂಟು ಚಾನಲ್ ಕಟ್ಟಾಯ್ತು ಅಂತ ಅಂದೆ. ಮತ್ತೆ ಹೌದಾ ಆಯ್ತಂತೇಳಿ ಮುಖ ತಿರ್ಸ್ಕೊಂಡು ಆಚೆ ಮುಖ ಮಾಡಿ ಮಲಗಿದೆ ನಿದ್ದೆ. ಚಾನಲ್ ಉಂಡು ತಮ್ಮಯ್ಯ ಏಳು ಜೋಬಕ್ಕಯ್ಯ ಅಕ್ಕಮ್ಮ. ಅದು ಇಲ್ಲಿ ಸ್ವಲ್ಪ ಸರ್ವರ್ ಪ್ರಾಬ್ಲಮ್ ಇದೆ ನಿಶಾಂತ್, ಹಾಗೆ ಅದು ಕಟ್ಟೆ ಅಪ್ಪುಜಿ ಶೋಭದ ಈಗ ತೂಕ ಕಟ್ಟಾವ ಎಲ್ಲೇ ಬರೋ అంచయాని నెట్వర్క్ కట్టానగా సీతపోయే ಅರಿಗಡೆಯೇ ರಡ್ಡುಂಡೆ ಬಂದದಿದ್ದು ಬತ್ತೆ ಎಲ್ಲಗೊಂತೆ ಉರ್ದು ದೋಸೆ ಇನಿ ಕೊಕ್ಕನೆಟ್ ದೋಸೆ ಮಂತೆ ಶೋಭಾ ಒಂಜಿ ಚೂರ್ಲ ಉರಿದಿಜಿ. ಮಳೆಯಿಂದ ಇರಬೇಕು ಅಕ್ಕ, ನೆಟ್ವರ್ಕ್ ಇಶ್ಯೂ ಪ್ರಾಬ್ಲಮ್. ಹೌದು ಹೌದು, ಮಳೆಯಿಂದ ಅದೇ ಮಳೆ ಬರ್ತಾ ಇತ್ತಲ್ವಾ ಅವಾಗಿಲ್ಲ. ಈಗ ಸ್ವಲ್ಪ ಕಡಿಮೆ ಇತ್ತು, ಮಳೆ ಇಲ್ಲ ಆದರೆ ಮೋಡ ಇದೆ. ಬಾಯಿಗೆ ಬಾಯಿ ಎದ್ದಾದಯಾ చెప్పునా ಓಕೆ ಜಾಗ್ರತೆ ಅಂತ ಒಂದೇ ಬರ್ತು ಬರ್ಪೇನ್ ಲೈವ್ ಕಟ್ಟದು ಏನು ತುಯ್ಯಾರೆ ಬರ್ತಿ ಶೋಭಂಡ ಲೈವ್ ಬರ್ತಿ ತೂಲೆವು ದಾ ತಿಕ್ಕೊಳು ಕಣ್ಣು ಮಂತಿನ ತಿಕ್ಕೊಳು ತುಯ್ಯೆ ಅವು ಇಚ್ಚಾವು ಎಂಕಲ ತೋಜ ಒಂದಿಚ್ಚಿ
ಅಜ್ಜ ನಾನು చెప్పును ಪುನಃ ಪುನಃ ನೋಡಿದರು. గుడ్ నైట్ శోభా. ಬೇಗ ಬೇಗ చెప్పునే ಗಂಟೆ 10:25 ಆಂಡತ ನನ್ನ ಕಾಂಡೆ ಬೇಗ ಲಕ್ಕೋಡು ಹೇಗೆ ಅದು ಒಕ್ಕ ಬೇಲೆ ಪೋಡು ಅಂಚ ఉంతులే ಮಾರ್ರೆ ಆಯವಲು ಎನ್ನಲ ಇವ್ರದ್ದು ಪೋದು ಜೊತೊಂದು ಒನಸಾದು ಮೀದು ಒನಸಾದು ಜೊತೊಂದು ಆಳು ಆಯೆ ಬೊಕ್ಕ ರೀಲ್ಸ್ ದೂಪೆ ಇರ್ದಾನೆ ಲೈವ್ ಬರ್ಪುಜರು ಕಾಂಡ ಬೇಗ ಪೋಡು ಅಂಚ ಆ ರೀಲ್ಸ್ ವೀಡಿಯೋ ಪಾಡೊಂದಿಲ್ಲ ಆಂಡ ದಾದ ಗೊತ್ತುನ ಅಲ್ಲ ದಾನ ನಿಕ್ ರೀಲ್ಸ್ ಬತ್ತಿನ ಜನನೇ ಬರ್ಪುಜೇರು ಶೋಭನ ಚಾನಲ್ ತೋಜು ಶೋಭ ತೋಜುನೇ ಇಜ್ಜಾಯ್ತು ಏನು ಅಂದೆ ಗೊತ್ತಾ ಒಂದು ಇಜ್ಜೆ ಅಂಚ ಅಂದಿ ಶೋಭ ಏತ್ ಮೆಸೇಜ್ ಮಾಡುವಲ್ಲ ಚೂಚುನೆ ಇಜ್ಜವು ದಾತ ಐ ಲೈವ್ ಬರ್ಪುನ ದಾದ ಅಂದೆ ಆನ ಲೈವ್ ಏರಿಗ್ಲ ತೋಜುಜ್ಜಿ ಐಕ್ ಬರ್ಪುನನೆ ಇಜ್ಜಿ ಅಂದ್ ಏರಿ ಎಂಕ್ ತೋಜುಂಡು ಬೊಕ್ಕ ಕೃಷ್ಣಮೂರ್ತಿಲ ಬರ್ಪುಂಡು ಬೇತೆ ಬರುಂದು ಕಿರಣ್ ಬೊಕ್ಕ ಪ್ರಜ್ಜಾ ಅಕುಲು ಮಾತ ಬರ್ಪೆರ್ ಅಂಡ ಶೋಭನ ತೋಜುಜಿ ದಾದಂದು ಗೊತ್ತಿಜ್ಜಿ ಕೆಲವೇರ್ನ ತೋಜುಜಿ ಮಗಲೆಜ್ಜಿ ಬತ್ತಿಜಿ ಲೈವ್ ಬೊಕ ದಾದ ಗೊತ್ತಿನ ವ್ಲಾಗ್ ಪಾಡೊಂದು ಪೊಡು ನಿನ್ನಲ ಮೆಸೇಜ್ಲ ಬರ್ಪುಜಿ ಎನ್ನಲ ಬರ್ಪುಜಾ ಹೌದಾನಿ ಸೆಟ್ಟಿಂಗ್ ದಾದನ ಆತನ ಅಂದ್ಯ ಪೂರ ಸರಿ ಮಂದೆ ಮಂತ್ ಕೊರ್ತೆ ಸರಿಟ್ ಮರಾಣಿ ದಾದಂದೆ ಗೊತ್ತ ಒಂದಿಜ್ಜಿ ಲೈವ್ ಪೋಯಿ ಒಂದು ತಿತ್ತುಡು ಒಂಜಿ ಸೆಟ್ಟಿಂಗ್ ಆಪ್ಷನ್ ಉಂಡು ಮಾರೆ ಆಲ್ ಮೆಸೇಜಸ್ ಬಂದು ಬರ್ಪುಂಡು ಗೊತ್ತಿಜ್ಜಿ ಆಲ್ ಮೆಸೇಜಸ್ ಬರ್ಪುಂಡು ಕಮೆಂಟ್ಸ್ ಆಪ್ ಆತಂಡ ತೂಲೆ ಕಮೆಂಟ್ಸ್ ತೂವೋಡು ಇಂಕ ಏನು ತೂತಿಜಾವೇನ ಅವೆಂಜಿ ತೂವೋಡು ಕಂಡ ಈತ್ ಬಂದು ಮೆಂಬರ್ಶಿಪ್ ದಾಲ ಇಂಚಿನ ಮಂದಿರ ಅದನ್ನ ಆತನೇನ ತೂವೋಡು ಹೈಡೆಡ್ ತಿತ್ತು ಹೈಡೆಡ್ದು ತಿತ್ತು ಬರಡು ಬರದಿಕ್ಕ ತೂವಡಿಯಾ ಬರ್ಪುಜೇರದ ಬರ್ಪುಜೇರು ಒಂದು ಮೆಸೇಜ್ ಪಾಡ್ರೆಲ್ಲ ಬರ್ಪುಜೇರು ಏರುಂದ ಗೊತ್ತಾಪುಜಿ ಅಂತ ತೂಪುನೆಗ್ ಬತ್ತೊಂಜೆಡ್ಡೆ ಪಾತೆರ್ರೆ ಆಪುಜ ಪೂರ ಸರಿ ಮಲ್ದೆ ಅಂದೆ ಎಂಕ್ ಡಿಸ್ಕೋ ಕನ್ನಲೆ ಬುಕ್ಕ ಸರಿ ಆಪುಂಡು ಕೋಡೆ ವನಿತ ಬರ್ತದ ಬಂಡದು ಈರಲ್ಲಿ ಪುಂತುಲೆಕ ಯಾನ್ ಟಾಟಾ ಮನ್ಪೇರೆಗ್ ಅಂಚಿನ ಫೋನಾಗ ಹಿಂಗೆ ಟಾಟಾ ಮನ್ಪುಲೆ ಬಂಡಾರ ಯಾವ ಟಾಟಾ ಈ ಓಲ್ಲ ಅನ್ನನ್ನೇ ಓಲಿರಿ ಅನ್ನನ ಸುದ್ದಿ ಇಜ್ಜಿ ಸೋಬ ತೂಕ ಎಲ್ಲೇ ಬರ್ಪೆ ದಾದಾ ಪುಂಡ್ ಪಂಡಿದು ಫಸ್ಟ್ ಬನ್ನಾಗ ತಿರ್ತು ಸೆಟ್ಟಿಂಗ್ ಉಂಡು ಅವೆನ್ ತುಲವ ಐಟ್ ಆಲ್ ಕಮೆಂಟ್ಸ್ ಇಂದು ಮಾತ್ರ ಓದ್ತಾವ ಓಕೆ ಓಕೆಗೆ ಅವು ಸ್ಕ್ರೀನ್ ಶಾಟ್ ತೆಗ್ದು ಕಡುಪುರು ಎಂಚ ಮನ್ಪುಡುಂದವ ಬಲೆ ಡಿಸ್ಕೋ ಕೊರ್ಕ ಡಿಸ್ಕೋ ಕೊರ್ಪನ ಈ ಡಿಸ್ಕೋ ಮನ್ಪೋನ ಎಂಕ್ ಹೋಗುಲತ್ತ ಎಂಕ್ ಮುರು ಮೀನು ಬೋಡು ಮುರು ಮೀನು ಒಂಜಿ ಉದ್ದ ಮತ್ತು ಫ್ರೈ ಮನ್ಪೋಡು
ಮುರಣಿ ಪಣಂಬೂರು ಪೋಯಿನಿ ಅಂದು ಬೀಚ್ ಬಾರಿ ಗೊಬ್ಬೊಂದಿತ್ತಾರೆ ಶೋಭನಕುಲು ಡಿಸ್ಕ ಪತ್ತೊಂದು ಓಡಿಗೆ ಬರಡು ಬುಕ್ಕ ಡಿ ಮಾರ್ಟ್ ಡಿ ಮಾರ್ಟ್ ಅದೇ ಲಿಫ್ಟ್ ಏರ ತಿಕ್ಕೊಬೂರ್ದೇರಿಗೆ ಆಯ್ತಾ ಹೆಂಗೆ ಅಂಚ ಮತ್ತ ಪನ್ಪ ಪನ್ನ ಕಟ್ಬಿಡತ್ತ ಹೆಂಗೆ ಪೋಡಿಗೆನೆ ಪುಣ್ಯ ಶೋಭ ಫ್ಲಾಟ್ಲ ಬರ್ಚಿ ಹೆಂಗೆ ಲಿಫ್ಟ್ಲ ಬರ್ಚಿಂದ ಆತ್ರಿ ಕಾರಣ ಒಂಜೊಂಜಿ ಆಪುಂಡು ಪೋಡಿಗೆನೆ ಆಪಿಲಿ ಎಲ್ಲ ಸ್ಟೋರು ಪೋಡು ಮಾ ರೇಷನ್ ಲಾಸ್ಟ್ ಎಲ್ಲ ಪೋದು ರೇಷನ್ ಕನ್ನೋಡು ನಾನೊಂಜಿ 4 ದಿನ ಉಳ್ಳೆ ಮಾರ್ರೆ ದಿನ ಮುಟ್ಟ ಮುಟ್ಟ ಬಂದಾಗ ಇಂಕ ಪೊಡಿಗೆ ನೇಪಿನ ಆಯನ ಬುರ್ದು ಪೋಪೆದ ಕುಡ್ಲಡ್ ಇನ್ಸ್ಟಾ ಮಾರ್ಕೆಟ್ ಲಿಫ್ಟ್ ಇನ್ಸಿಡೆಂಟ್ ಇಲ್ಲದ ಎದೂರು ಇಲ್ಲದ ಬಾ ಕುಡಂಜಾಣತ ಒಲ ವಿಶಾಲ್ ಮಾರ್ಟ್ ಒರ್ಮ ಜನ ತಿಕ್ಕುದು ಬಿಡ್ದಿರತ್ತ ಅಕ್ಲೆನ್ ಯಾಕಡೆ ದೆತ್ತೊಂದು ಇತ್ತೀರಿಯಾ ನೆಟ್ ಇನ್ಸ್ಟಾಡ್ ತೋರಿಸುವ ಅಂತೀರಿ ಒಂಬ ಜನನು ಇನ್ಸ್ಟಾಡ್ ನೆಟ್ ಲಿಫ್ಟ್ ಇತ್ತೀರಿ ಗೊತ್ತರ ಪೂರ ಬಚಾವ್ ಮಂದಿರ್ ಮಾತ್ರ ಅವೇ ದೆತ್ತಿದ್ದು ಪೂರ ದಮ್ ಕಟ್ಟುದಂಡಕ್ಲೆ ಒರ್ಮ ಜನಕ್ಕೆ ಹೆಂಗೆ ಕೊಡ್ಚಪ್ಪ ಲಿಫ್ಟ್ ನಾಡ್ತಂದೆ ಬಿ ಪಾಪ ರೇಗ್ ಬಾಯಿಲ ಬರ್ಪಿಸಿ ಬಕ ಎಂಚ ಕಲ್ಕುನಿಯ ಬಾಯಿಲ ಬರ್ತಿಜಿ ಕಲ್ಕುನಿ ಎಂಚ ಶೇ ಇವ 28 ವರ್ಷನಾ ಎಲ್ಲಿ ಹೆಜ್ಜೆತಾ ಮರಣ ಅಡ್ಡನೆ ಬತ್ತಿತ್ತನ ಸೈದರತ ದೇವರೇ ಇಂಚಿನ ವಸ್ತೆ ಆ ಟೈಮ್ ಆರೆ ಪೋಡ ಏರ್ಲೆ ಜನ ಹೌದು ಆದ ಗೊತ್ತ ಲಿಫ್ಟ್ ನಾಕುಲು ವಾರ ವಾರ ಉಂಡತ ಚೆಕ್ ಮಲ್ತೊಂದು ಇಪ್ಪೋಡು ಲಿಫ್ಟ್ ದಾಕುಲು ಜವಾಬ್ದಾರಿ ಯಾಕಲ್ಲ ಪನ್ಪಿನ ಇದು ದಾದ ಚೇಂಜ್ ಅಪ್ ದಾದ ಆಪುಂಡು ಗೊತ್ತಾಪುಜಿ ನಾಲ್ ಜೋಕುಲು ಮೂರ್ಜಿ ಪೊನ್ನುಡು ಐಟ್ ಒಂಜಿ ಪೊನ್ನಗ್ ಮೇರೆಗ್ ಬಾಯ್ ಬರ್ಪುಜಿ ಶೇ ಅಂದ ಅವು ತಗಡ್ ಶೀಟ್ ಲೆಕ್ಕ ಉಂಡು ಮುಟ್ಟು ಅಂದಂದು ಮುಂಚ ಬೆನ್ನಿಕೆಲೆ ನಿದ್ರೆ ಬರ್ಪುಜಗೆ ಇದು ನಿದ್ರೆಚ್ಚೇರ್ನ ನಿದ್ರೆಚ್ಚಿ ಅಲ್ಲ ವೈಫೈ ಸರಿಯಾದ ತೈಕ್ ಶೋಭನ ಕಣ್ಣನ ವೈಜ್ಜ ನವ್ವೇಲೆ ನಿದ್ರೆ ಹೆಜ್ಜಿ ಎಂಕ್ ಒಂಜಂಟು ಮುಟ್ಟಲೈ ಪೋಲ್ಪ ಯಾರು ಒಂಜಿ ಲೈವ್ ಪಾತೆನ ಉಂಡತ ಯಾರ ಮಗ ಇದೇ ಮಾಡ ಹೋಯ್ತದೆ ಪಾತೆರ ನಿದ್ರೆ ಪೋಲೆ ಜಾಲು ಪೋಲೆ ಮುಂತು ಜೋರ್ಪಾಲು ಗಿಡಪ್ಪಾಲು ಅಂದು ಪಾತೆರ್ಲಕ ಮಾಡ್ಬೇರೆ ಚಾನ್ಸ್ ಸಿಕ್ಕುನ ಮಾಡ್ತದ ವ್ಯಾನ್ ಇನ್ವರ್ಟರ್ ಇನ್ವರ್ಟರ್ ಸರಿಯಾಂಡು ಅರು ಆ ಟಿ ವಿ ತೊಂದಿಲ್ಲ ಮನ್ಪುಲೆಗೆ ಮಗಳ ಅಲ್ಲ ಫ್ರೆಂಡ್ ಬೈದಲ್ ಮಗಳ ಫ್ರೆಂಡ್ ಉಲ್ಲ ಕಾವ್ಯ ರಜತನ್ನ ತಿಡಿಲಿಗೆ ಇನ್ವರ್ಟರ್ ಡಮಾರಾಂಡ್ ಇತ್ತಲು ನ್ಯೂಸ್ ಇತ್ತು ಇನ್ನು ಒಕ್ಕದಾದ ಗೊತ್ತು ಇನ್ಸ್ಟಾಡ್ ದಾದ ನಂಜ ಬೈದ್ ಮಾರ ಅವನು ಒತ್ತೋಚು ಓಲೋಲು ಇತ್ತಿನಾಲ್ ಬರ್ದು ಫೋಟೋ ಹೋಗ್ಕೊಂಡು ಅಂದ ಇನ್ಸ್ಟಾಡ್ ಯಾನಿ ಕಡಪುಡ್ದು ಆಯ್ತು ಅವೇ ನಂಜ ಆಫ್ ಮನ್ಪವ ನಮ್ಮ ಉಂತಿನಡೆಗೆ ನಾವೇನು ತೂಂಡ ನಮ್ಮ ಉಂತಿನಡೆಗೆ ಫೋಟೋ ತೆತ್ತು ಕಡಪುಡು ಬೊಕ್ಕ ಗ್ಯಾಲರ್ದು ಮತ್ತು ಶೇರ್ ಆಪುಡ್ಗೆ ಆಯ್ಕೆ ಅವೇನು ಗೆಪ್ಪಲ ಅವೇನು ತೋರ್ಚಿ ಮಾರ ಅವೇನು ತೂಂಡ ಪೋಪುಡು ಹೆಂಗಿತ್ತೆ ಅವೇನು ಹೈಡ್ ಮನ್ಪುಡು ನನ್ನ ಇನ್ಸ್ಟಾ ದಾದ ಮಾತ ನನ್ನದು ಆದನ ಗೊತ್ತಿಜ್ಜಿ ನೆಟ್ಟು ಪುರ
ವಾಟ್ಸಪ್ ಮೆಸೇಜ್ ಬರೀಜಿಗೆ ಎಂಕ್ ಮೂಜಿ ದಿನಾಡ್ ನಿದ್ರೆ ಉಪ್ಪಂದ అందుకే దాదంది ಗೊತ್ತಿಜ್ಜವು ಎಂಚಿನ ಆಪುಂಡು ಗೊತ್ತಿಜ್ಜಿ ಫೋಟೋ ಮಾತ ಪಾಡುರ್ಚಿ ಅಂದಿಯ ಪೊಡಿಗೆನೆ ಆಪು ಮಾರ ಗ್ಯಾಲರಿ ಇರ್ದೆ ಪೋಪುಂಡಿಯಾ ಶೇರ್ ಆಪುಂಡು ಪೂರ ಅವು ದಾದ ನಾವು ಹಾಕೊಂಡು ಮಂದಿನ ಅಂಚ ಫೋಟೋ ಇಜ್ಜ ಓಕೆ ಫೋಟೋ ಪಾಡುರ್ಚಿ ಫೋಟೋ ಇಜ್ಜಿ ನಮ್ಮ ಇಂಚ ಲೈವ್ ಅವೇನು ಆನ್ ಮನ್ಪೋತಾ ಇತ್ತೆ ಅವೇನು ಆನ್ ಮಂತ ಎಂಕುಲು ಆನ್ ಮನ್ಪನಾಗ ತೂಪವು ಚೌಕದ ಒಂಜಿ ಬರ್ಪುಂಡ ಮೇ ನೆಕ್ ಸೆಂಡ್ ಮನ್ಪುನ ಅಲ್ಪ ಉಂಡ ತಿರ್ತಿಡು ಅಲ್ಪ ತೂನಾಗ ಬರ್ಪುಂಡು ಅವು ಬತ್ತು ತೂನಾಗ ಉಂಡತ ನಮ್ಮ ಮಿನಿ ಮೋನೆ ಮಿನಿ ಇತ್ತಿರ ಸಡನ್ನೇ ಪೋಪುಂಡು ರಪ್ಪಕ್ಕ ಇನ್ಸ್ಟಂಟ್ ಮಾತ್ರ ಇನ್ಸ್ಟಂಟ್ ಮಾತ್ರ ఏ దాదలా మల్పేరు అబ్బా ఏ బత్తి పక్కనే జనకులు ఫుల్ ఆడాతిని ಅವನ್ ಚಾರ್ಜ್ ಬಿಟ್ಟಿಂಡತ ಚಾರ್ಜ್ ಬಿಟ್ಟಿಡು ಅಂಚೆ ಫೋಟೋ ಪೂರ ಮಲ್ಪೇರು ಅದಾವು ಚಾರ್ಜ್ ಬಿಟ್ಟಿದ್ದ ಅಂಚೆನೆ ಆಪಿನಿ ಏರ್ಲಿದ್ದೇರಿ ಒಂದೇ ಜನ ಈ ಮಾತ್ರ ఫస్ట్ ఈ పాడున ఉంతాల ಬೊಡ್ಡಿ ನಮ್ಮ ಮೂರು ಜನ ಮಾತ್ರರಾ ಅಂದು ಬೊಕ ಏರ್ಲಿಚ್ಚೇರಿ ಅವಳು ಲೈವ್ಡು ಪೂರ ಬೇತ ಕರೆಕ್ಟ್ ನೇರೊಂದುಲ್ಲೇರಿ ಶೋಭಾ ಗಡ್ಡೆವು ಪತ್ತರ ಅక్కడ ಪೂರ ചെയ്തേരി എല്ലാവരും ಮೂರ್ತಿಲು ఆయన పోయి కూడా ఆయన చెప్పు గంట 10 ఒక్కటేనా ಎಲ್ಲ ಬಲೆ ಇಂಚಲ್ಲ ಓಕೆ ಅದೆಲ್ಲ ಬರ್ಪೆ ಎಲ್ಲ ನೆಟ್ ಮತ್ತೆ ಪಾಡುವೆರದ ಫುಲ್ಲು ಲೈಮ ಬೇಗ ಎನ್ಮ ಗಂಟೆಗೆ ಬರ್ಪೆ ಬೇಗನೆ ಎಮ್ಮಂಟೆ ಬತ್ತನೊಂಜಿ 10 ಗಂಟೆ ಮುಟ್ಟ ದೀವರ್ ಆಂಡ ತೂಲೈ ಬರ್ಪೇರು 10-20 ಜನ ಬರ್ಪೇರಿಯ ಬೊಕ ಪೋಪೇರು ಓಡಿ ಪೋಪೇರ ಸರಿ ಸರಿ 5 ಗಂಟೆ ಬಲ ಫುಲ್ಲು ಸಟ್ಟಿಂಗ್ ಮಂತದು ಬರ್ಪೆ ಲೈವ್ ಚಾಟ್ ಆನ್ ಮನ್ಪವ